लास्ट पोराने फर्स्ट ಗೆ ಅಡ್ಡ ಅಡ್ಡ ಲಾಸ್ಟ್ ಪೋಯ ಲಾಸ್ಟ್ ಪೋಯೆ ನೀರಿಡ ಗೊಬ್ಬರ ಡ್ರೆಸ್ ಬೈಚ್ ಅಂತ ಅವು ಬೊಕ್ಕನಾ ಬೊಕ್ಕ ಬೊಕ್ಕ ಅದು ಮಾತೇನಾ ಹಾ ತುಳು ಲಾಗ್ not rotated. Slowly walk. Start. Move. Start, Rina. Start. Hi. ಲೇಟ್ ಅಂಡೆ ನಿಕ್ಲಿಗೆ ಲೇಟ್ ಅಂಡೆ 2 ಗಂಟೆ ಬರ್ತೀನಿ 2 ಗಂಟೆ ಬರ್ತೀರಿ ನಮ್ಮ ಏ ಪಂಚನೆ ಸೊ ಇತ್ತೆ ಗಂಟೆ ಮೂಜ ಅಂಡ್ 1 ಗಂಟೆ 2:59 ಅಂಡ್ ನಮ್ಮ ಪ್ಲಾನ್ ಇತ್ತಂಡ್ 2 ಗಂಟೆಗೆ ಪಿದಾಡ್ರೆ ಬಟ್ 1 ಗಂಟೆ ಲೇಟ್ ಅಂಡ್ ಓಡಿಪೋಯ್ರೆ ರಕ್ಷಿತಾಗ ಹುಷಾರಿಚ್ಚಿಗೆ ಅಲ್ಲಿ ಪಾತಿಯರು ಜೋಲ್ ಬಂದು ಎಲ್ಲರಿಗೂ ದೇವರು ಒಳ್ಳೇದು ಮಾಡಲಿ ನಮಗೆ ಒಳ್ಳೇದು ಮಾಡಿ ಫ್ರೆಂಡ್ಸ್ ನಮ್ಮ ಇನಿ ಒಡೆಗೆ ಬೈದೆ ಗೊತ್ತುಂಟೆ ನಿಕ್ಲೆಗೂ ನಮ್ಮ ತಮ್ಮೇಲ್ ತೂದೆ ನಿಕ್ಲೆಗೂ ಗೊತ್ತಾದಿತ್ತು ನಮ್ಮ ಇನಿ GRS ಫ್ಯಾಂಟಸಿ ಪಾರ್ಕ್ಗೆ ಬೈದೆ ಬೈದ ನಮ್ಮ ಇನಿ GRS ಫ್ಯಾಂಟಸಿ ಪಾರ್ಕ್ಗೆ ಬೈದ ಉಂಗಲಿ ಬಂದಲೆಕ್ಕನೆ GRS ಪಾರ್ಕ್ ಬರ್ತ ಅಂಚನೆ ಸ್ನೋ ಪಾರ್ಕ್ ಅಂದ್ ನಾನು ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲೆ ಇಂದುಲ ಆತೆ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ಎಂಗನಟ್ಟ ಗೇರಲ್ಲ ಗೊತ್ತುಂಡೆ ಶ್ರೀ ನಟರಾಣಿ ರಕ್ಷಿತ ಕಳ್ಸಲ್ಲ ವಿಡಿಯೋ ಆರ್ನ ವ್ಲಾಗ್ ನಡ್ಕೊಂಡುಂಟು ಮುಲ್ಪ ಎಂಕುಲ್ನ ವ್ಲಾಗ್ ನಡ್ಕೊಂಡುಂಟು ಇತ್ತೆ ಟೈಮ್ ಆತಿಜ್ಜಿ ಟೈಮು 10:30 ಓಪನ್ ನಮ್ಮ ಚೂರು ಬೇಗ ಬೈದ ಎಂಕಲಿ ಎಂಚ ಗೊಮ್ಮನ ಅಂತ ತೂಕ ಬಲ್ಲೆ ಉಲೈ ದಾದ ಉಂಟು ಸ್ಪೆಷಲ್ ನಮ್ಮ ಕಣ್ಣೂರು ತೂಟೇನು ಬೊಕ್ಕ ವಿಸ್ಮಯ ಕಣ್ಣೂರು ಆತೆ ಬೊಕ್ಕ ಮಾನಸ ವಾಟರ್ ಪಾರ್ಕ್ ಮಂಗಳೂರು ಅವಲ ತೂಟೆ ಮುಲ್ಪದಾದ ಸ್ಪೆಷಲ್ ಉಂಟು ಬಂದು ನಮ್ಮ ತೂಕ ಉಲೈ ದಾದ ತಿಕ್ಕೊಂಡು ತೂಕ ಉಲೈಡಿ ಅಂತ ಕಾಸ್ಟ್ಲಿ ತಿಕ್ಕೊಂಡು ಗೊತ್ತುಂಟ ಎಕ್ಸೈಟೆಡ್ ಆದಿಲ್ಲ ಮಸ್ತ್ ಎಕ್ಸೈಟೆಡ್ ಉಂಟೆ ನಾನು ಆಕ್ಚುಲಿ ಲೈಫ್ ಫಸ್ಟ್ ಟೈಮ್ ಮೈಸೂರು ಬರ್ತೀನಿ ಸೊ ಮಸ್ತ್ ಎಕ್ಸೈಟೆಡ್ ಅವಳ GRS ಬಾರಿ ಮಲ್ಲ ವಾಟರ್ ಪಾರ್ಕ್ ಈ ಪಂಕಿ ಅವಪನ್ನ ಒನ್ ವರ್ಲ್ಡ್ ಇಂಡಿಯಾ ಥರ್ಡ್ ಒನ್ ವರ್ಲ್ಡ್ ತ್ರೀ ವಂಡರ್ಸ್ ಇನ್ ಒನ್ ವರ್ಲ್ಡ್ ತ್ರೀ ವಂಡರ್ಸ್ ಇನ್ ಒನ್ ವರ್ಲ್ಡ್ ಓಕೆ ಮ್ಯೂಸಿಯಂ ఒక ನೀರಡು ಗೊಪ್ಪುನ ಮೂಜಲ ಕುಟುಂಬ ಒಂದೇ ಊರುಡುಲ್ಲ ಗೈಸ್ ಇದೀಗ ನಮ್ಮ ಇಷ್ಟೇ ವಾಟರ್ ಪಾರ್ಕ್ ಅತ್ತು ನಮ್ಮ ಸ್ನೋ ಪಾರ್ಕ್ಗೆ ಎಂಟ್ರಿ ಆಗುತ್ತಿಲ್ಲ ಸ್ನೋ ಪಾರ್ಕ್ ಅದು ಫಸ್ಟ್ಗೆ ಅದ ಅಲ್ವಾ ವಾಟರ್ ಪಾರ್ಕ್ ಹೌದಾ ಆಮೇಲೆ ಲಾಸ್ಟಿಗೆ ಅಲ್ಲ ಚಂಡಿ ಆಗುದು ಫಸ್ಟ್ ಎಂಟ್ರಿ ಆದ ಕೂಡಲೇ ನಮ್
ಎಂಕ್ಲೆಗ್ ಸ್ನೋ ಪಾರ್ಕ್ ತಿಕ್ಕೊಂಡು ಅಲ್ಪ ಹೋದ ಬೊಕ್ಕ ವಾಟರ್ ಪಾರ್ಕ್ಗೆ ಪೋಯರೆ ನಮ್ಮ ಇತ್ತೇನಿ ಫುಲ್ ಮೂಜಿ ಕುಟುಂಬ ಎಲ್ಲ ಒಟ್ಟಾದ ನಮ್ಮ ಮೀಟ ಆವಂದುಲ್ಲ ಓಪಂಡ ಸ್ನೋ ಪಾರ್ಕ್ ಮ್ಯೂಸಿಯಂ ವಾಟರ್ ಪಾರ್ಕ್ ಮೂಜಿಲ್ಲ ನೀರಿಡ ಕೊಬ್ಬರಿ ಡ್ರೆಸ್ ಬೈಚ್ ಅಂತ ಅವು ಬೊಕ್ಕ ತುಳುಲಾಗ ಫ್ಯಾಂಟಸಿ ಪಾರ್ಕ್ ಪ್ರೈಸ್ ಏತುಂಡು ಗೊತ್ತುಂಡೆ ಸ್ವಲ್ಪ ತೋಲೆ GRS ಫ್ಯಾಂಟಸಿ ಪಾರ್ಕ್ ಅಡಲ್ಟ್ಗೆ 1099 ಚೈಲ್ಡ್ಗೆ 999 ಈತ ಅಮೌಂಟ್ ಪಾಡ್ದರು ಅಮೌಂಟ್ ಕಟ್ಟಿದ್ರೆ ನಮ್ಮ ಉಲೈ ಪೋಪುನ ಉಲೈ ಪೋಪ ಉಲೈ ಎಂಚ ಉಂಡು ಪಂತು ಎಂಗ್ಲೆಗ್ ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ಪೋಪುನ ತೂಕ ಬಲೆ ಹೇಳಿ ನಮ್ಮ ಇತ್ತೆ ಟಿಕೆಟ್ ಗೆಪ್ಪರೆ ಪೋಯಿ ಹೋಗು ಸ್ನೋ ಪಾರ್ಕ್ ಲಾಸ್ಟ್ ಪೋರೇನೆ ಫಸ್ಟ್ ಗೆ ಅಡ್ಡ ಲಾಸ್ಟ್ ಪೋಯ ಲಾಸ್ಟ್ ಪೋಯೆ ಅದು ತುಂಬಿ ಪೋದ್ ಬರ್ತಾನ ಎಂಚಲ ಪೋದ್ ಬರ್ಕರಪ್ಪ ಪೋದ್ ಬರ್ಕ ಇನ್ಫ್ಲುಯೆನ್ಸರ್ಸ್ ಆಗಲು ವಾಟರ್ ಪಾರ್ಕ್ ಒಲ್ಪಲ ಸಿಕ್ಕರೆ ಪುರ ಫೋನಾಗ ದೊಡ್ಡ ಕೇನು ನಟ್ಟು ಸೈನ್ ಕೇನು ಅಂದ ವಯಸ್ಸು ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀವಿ ಈ ಎಂಚಿನ ಇನ್ಫ್ಲುಯೆನ್ಸರ್ ಎನ್ನ ಮೆಗ್ಗೆ ನಿನ್ನಾಡ್ ಮೇಲೆ ಇನ್ಫ್ಲುಯೆನ್ಸ್ ಅಲ್ಲ ಒಂತು ತಿಂತುಲ ಬ್ಯಾಂಡ್ ಏಪ ತಿಕ್ಕೊಂಡೊಂದು ಹೈಟ್ ಒಂದು ಸೂರ್ಯ ಉಂಡ್ರೆ ಫಸ್ಟ್ ಆಯಾಗಿತ್ತೆ ಹೊರ ಉಲಾಯಿ ಪೋನ ಮುಟಾತ್ ಪಾಡ್ಲು ಎಂಕ್ ಯಾ ಪಾಡ್ಬೇಕೈಕ್ ಅಯ್ಯೇ ಏರ್ಲ ಬುಡ್ಚಿ ಎಂಕ್ ಕೊರ್ಲೆ ಎಂಕ್ ಕೊರ್ಲೆ ದಾದಕ ಬ್ಯಾಂಡ್ ಒಂದು ಆ್ಯಕ್ಚುಲಿ ನೆಟ್ 1000 ರೂಪೀಸ್ ರೀಚಾರ್ಜ್ ಉಂಡಿಗೆ ಒಂದೇನು ಸ್ನೋ ಪಾರ್ಕ್ ಪೋನಾಗ ನಮ್ಮಟ್ಟ ಸಾಕ್ಸ್ ಗಿಡ ಅವ್ರು ಪೂರ ಪರ್ಚೇಸ್ ಮಲ್ಪಾರೆ ಪೂರ ಒಂದೇನು ಯೂಸ್ ಮಲ್ಪೊಲಿಗೆ ಫುಡ್ ತಿನ್ರೆಗ್ ಬೊಕ್ಕ ಕೆಲವು ಡ್ರೆಸ್ ಕೋಡ್ ಪೂರ ಉಂಡು ಮೂಡು ಒಟ್ಟಾರೆ ಡ್ರೆಸ್ ಇದ್ದಾರ ನಮ್ಮ ರಿಜ್ಜಿಗೆ ಅಂತ ಐಕ್ ಪೂರ ಬೋರ್ಡ್ ಅಂಡ ಒಂದೇನು ಯೂಸ್ ಮಲ್ಪೊಲಿಗೆ 1000 ರೂಪೀಸ್ ಉಂಡೆ ಸಮಯ ಫಸ್ಟ್ ಸ್ನೋ ಪಾರ್ಕ್ ಪೋಯಿ ಬಲೆ ಮುಲ್ಪ ಒಂಜಿ ಸ್ನೋದ ಗೊಂಬೆ ಉಂಟು ಒಂಜಿ ಫೋಟೋ ತೆಪ್ಪುಗ ಸರಿ ಗೆಪ್ಪುಗ ಸೊ ಫ್ರೆಂಡ್ಸ್ ಇತ್ತೆ ಪ್ಲಾನ್ ಚೇಂಜ್ ಆಂಡ್ ಇತ್ತೆ ನಮ್ಮ ಸ್ನೋ ಪಾರ್ಕ್ ಹತ್ತು ಸ್ನೋ ಪಾರ್ಕ್ ಸ್ನೋ ಪಾರ್ಕ್ ನನ್ನೆಲ್ಲ ಓಪನ್ ಇಜ್ಜಿ 11 o'clock ಪಂದಿರ್ ಇತ್ತೆ ಅಲ್ಪ ಎಂತದು ಅಲ್ಪ ಪೋಯಿ ಬಲೆ ಮ್ಯೂಸಿಯಂ ದಾದಾ ಒಂದುಂಡು ವಯಸ್ಸು ಪೂರ ಉಲ್ಟ ವಯಸ್ಸುವೇ ಉಲ್ಟ ಉಲ್ಲೋಲ್ ಅಲ್ಲೇ ವಯಸ್ಸು ಸರ್ತ ಉಲ್ಲೋಲ
ಮಲ್ಪೊಂಡು ತಿಂಡ್ರೆ ಆಪು ಜೊತ ಪ್ಲಾಸ್ಟಿಕ್ ಫ್ರೆಂಡ್ಸ್ ಇತ್ತೆ ಕಿಚನ್ಗೆ ಬೈದೆ ಕಿಚನ್ ಪೂರ ಉಲ್ಟಾ ಉಂಡು ಕಿಚನ್ ಹಂಡೆ ಉಂಡು ಏನ ಕಿಚನ್ದ ಏನ ಹಂಡೆ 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 ಗ್ಯಾಸ್ ಹಂಡೆ ಗ್ಯಾಸ್ ಹಂಡೆ ಹಂಡೆ ಹಾ ಗ್ಯಾಸ್ ಹಂಡೆ ಉಲ್ಟು ಬುರುಂಡ ತಾಡಗತ್ತಿ ಈ ಪ್ಲೇಟ್ ವಡ ಪ್ಲೇಟ್ ಕೂಡ ದೀದಿನಿ ಸಾಕು ಸ್ವಲ್ಪ ಫ್ರಿಡ್ಜ್ ಡೋರ್ ಓಪನ್ ಉಂಡು ಇಲ್ಲಿ ತೋರ್ಸು ಸ್ವಲ್ಪ ಫ್ರಿಡ್ಜ್ ಡೋರ್ ಓಪನ್ ಉಂಡು ರ್ಯಾಂಬುಟಾನ್ ಉಂಡಾ कई स्ट्राइक अंदर स्ट्राइक पूरा स्ट्राइक है ಕೈ ಇಂಚ ಎದುರ್ಕೊಳ್ಳ ಆಯ್ ಕನೆಕ್ಟ್ ತಿರುಗುನತ್ತಿದ ओके ಗೈಸ್ ಲಾಸ್ಟ್ నుంచి ಗೇಮ್ ಕೊಪ್ಪಂದಿದ್ದಕ್ಕೆ ಹೇಳಿ ಹೇಳು ಫ್ರೆಂಡ್ಸ್ ಮೈಂಡ್ ಗೇಮ್ ಉಂಟಾ ಬನ್ನಿ ಅಲ್ಲಿ ಒಂದು ಮೈಂಡ್ ಗೇಮ್ಗೆ ಅವು ಎಂಚಿನ ತೂಕ ಕತ್ತಲೆ ಕತ್ತಲೆ ಉಂಟು ಮೈಂಡ್ ಗೇಮ್ಗೆ ಓನ್ಲಿ ವಾಕ್ ಗೋಸ್ಟ್ ಹೌಸ್ ಹತ್ತದಿ ರಕ್ಷಿತ ಗೋಸ್ಟ್ ಹೌಸ್ ಅಂಚನೆ ಉಂಡು ಸ್ಪೇಸ್ಗೆ ಬತ್ತೆ गोस्ट नहीं कत्तले कत्तले दिस वन रोटेट गेम दिस पूरा रोटेट है दिस नॉट रोटेट है स्लोली वॉक स्टार्ट मूव ವೇಟ್ ಹೇಗೆ ಪ್ಲೇ ಅಂಚದ ಕಲ್ಲದಿ ರಕ್ಷಿತ ಇಲ್ಲಿ ನೋಡು ವೈಶು ವೈಶು ಮ್ಯೂಸಿಯಂ ತುಂಬಾ ಚೆನ್ನಾಗಿತ್ತು ಸೂಪರ್ ಇತ್ತಾ ಬನ್ನಿ ಈಗ ಸ್ಲೋ ಆಗಿ ಸೂಪರ್ ಫ್ರೆಂಡ್ಸ್ ಇತ್ತೆ ನಮ್ಮ ಸ್ನೋ ಪಾರ್ಕ್ ಪೋಂತುಲ್ಲ ಮಸ್ತ್ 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 ಎಕ್ಸೈಟ್ ಆವಂತುಂಡು ಫಸ್ಟ್ ಟೈಮ್ ಸ್ನೋ ತೂಪುನ ವಿನಿಶು ಎಂಚ ಒಂದೊಂದಿಗೆ ಮಸ್ತ್ ಗತಿ ಸೂತೆ ಓಲ್ಡ್ ಸೂತ ಟಿವಿಡ ಆಹಾ ಎದೆ ರಿಯಲ್ ಹಾ ಅಮ್ಮಗ ಸರಿ ಕೊಡ್ತಾರೆ ಹಾ ಸರಿ ಫ್ರಿಡ್ಜ್ ಇಡ್ದ ಐಸಿಗೆ ತೂಪುನ ಸರಿ ಸೊ ನಮ್ಗೆ ಈ ಸಾಕ್ಸ್ ಕೊಟ್ಟಿದ್ದಾರೆ ಕೊಡ್ಲಿಲ್ಲ ನಾವೇ ಪರ್ಚೇಸ್ ಮಾಡಿದ್ದು ಎಂಕುಲ್ ಗೆದ್ದು ನೀ ಸಾಕ್ಸ್ ಹಂಗೆ 9 ಉಂಟಾ ಫ್ರೆಂಡ್ಸ್ ಒಂದು ಶೂ ಕೊಡ್ತೇವೆ ಒಂದು ತುಂಡ ರೋಡ್ದ ಬೇಲೆ ಮಾಡ್ತಾರೆ ಡಾಮರ್ ಪಾಟ್ನಾಗ ಅದಕ್ಕೆ ಯೂಸ್ ಮಾಡ್ಕೊಡೋ ಶೂಸ್ ಸೊ ಶೂ ಜೊತೆಗೆ ಒಂದು ಜಾಕೆಟ್ -6 ಡಿಗ್ರಿ ಇರ್ತದಂತೆ ಸೊ ಅದಕ್ಕೆ ಚಳಿಗೆ ಅಯ್ಯೋ ತುಳುವಲ್ಲಿ ಅಲ್ಲ -6 ಡಿಗ್ರಿ ಉಂಡು ಲೈ ಸೊ ಐಕ್ ಬೋರ್ಡ್ ಅಂತ ಜಾಕೆಟ್ ಫ್ರೆಂಡ್ಸ್ ಎಂಕುಲಿದ್ದೆ ಬೈದ ಹಿಮಾಚಲ್ ಪ್ರದೇಶ ಮನಾಲಿ ಇಡುಲ್ಲ ಎಂಕುಲ್ ನಿಕುಲ್ ಪಂಡ ನಂಬುಜಾರು ಅಂಚ ಉಂಡು ಮೂಲ್ ಹಿಮಾಚಲ್ ಪ್ರದೇಶ ಲೆಕ್ಕನೇ ಉಂಡು ಮುಲ್ತ ಅವಳು ಎಂಚ ಸ್ನೋ 6 ಡಿಗ್ರಿ ಉಂಡು ಮೈನಸ್ ಅಡಿಪುಂಡು ಅಂಚೆನೆ ಮೂಲ ಅಂಚೆನೆ ಉಂಡು ಗೊತ್ತೇ ಪೂಜಿ ಎಂಚ ಉಂಡು ಬಂದು ಉಲ ಇತ್ತೆ ಪೋಡ್ ಬಂದು ಮಸ್ತ್ ಎಕ್ಸೈಟಿಂಗ್ ಇಡುಲ್ಲ ಹೋಯ್ ಬುಕ್ಕ ಕುಡೋರ ಬತ್ ಪನ್ಪೆ ಎಂಚೆತ್ ದಾದ ಪನ್ ಓಕೆ ಟೀಕ್ ಟೀಕೆ ಇದು
ವೈಶು ತಿರ್ಕೋ ವಿನೀಶ್ ಮೊಳ ಮೊಳ ಎಂಚಾನ ಎಂಚಾನ ಬೇಗ ಮಾಡ ಸ್ಟಾರ್ಟ್ ವಿನ ಸ್ಟಾರ್ಟ್ ಓಣಿ ಎಂಚ ಇತ್ತುಂಡು ಕೈಕಾಲಂತೂ ಮರ ಕಟ್ಟಿ ಹೋಯ್ತು. ಸರಿ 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 ಈಗ ಇತ್ತೆ ಟೈಮ್ ಇಜ್ಜಿ ಇತ್ತೆ ಬಲ್ಲೆ ಹೌದೌದು ಪಡ ಹೋಗಿ ನಮ್ಮ ದಾದ ತಿಂತ